ಯಾನು ಇಡೆ ಮುಟ್ಟ ಬರ್ಪೈದೆ ವಿಡಿಯೋ ಅಪ್ಲೋಡ್ ಮಾಡಿ ಬರೀತೆ ಬರ್ಪುಜಿ ದುಂಬುಲ ಮುಖ ಮುಟ್ಟ ಬರ್ರೆ ಬಿಟ್ಪುಜಿ ಗಾಸ್ ತುಲೆ ಜನರೇ ತೂಪ್ನಾಗು ತೂಪೆ ಎನ್ನ ಲಾಗ್ ತುದಿಪ್ಪಾಯರ ಪೆದ್ರಾ ತುಲೆ ಗಾಸ್ ಪೆದ್ರಾ ಬಸ್ ಸ್ಟ್ಯಾಂಡ್ ಅಂತಿತ್ತೇನ ನಾ ಅಕ್ಲಿಗಳ ಉಪಕಾರणे ಮನ್ಪೊಡಿಗೆ ಅಪಕಾರ ಮನ್ಪರೆ ಬಲ್ಲಿ ಅಣ್ಣ ಎಂಕ್ಲ ವಿಷಯ ಇರೆಗೆ ಉಪಕಾರ ಮಂತಂದಲ್ಲ ಇಂಕ್ಲೆಗ ತಿರುಗದೇ ಬೂರ್ನು ಹಾಯ್ ಗಾಯ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಸೊ ಇನಿ ಸ್ಕ್ಯಾನಿಂಗ್ പോകുന്നില്ല ഇനി ബസ്സിട്ട് പോകും കളിച്ചെടുത്ത് ബെദറാഗ് അവൾ കുഞ്ഞി സ്കാനിങ് ആരുണ്ട്. ಸೊ ತುಂಬು ಓಲಾನ್ ವೀಡಿಯೋ ಮಂದುಜಿ ಸ್ಕ್ಯಾನಿಂಗ್ ಅವಡ ಹಾಸ್ಪಿಟಲ್ದ ಚೈನಿ ಒಂಜಿ ಮನ್ಪುಗ ಅಂದ ಅಂಚೆ ನೀರು ಪೂರ ವೀಡಿಯೋಸ್ ತೊಂದಿಲ್ಲ. ಸಬ್ಸ್ಕ್ರೈಬ್ ಮಂದು ಜರ ಆಪಲ್ಲಿ ಸಬ್ಸ್ಕ್ರೈಬ್ ಮನ್ಪ್ಲೇ ಸಪೋರ್ಟ್ ಮನ್ಪ್ಲೇ. ನಾನು ಮುಕ್ತ ವೀಡಿಯೋ ಪಾರ್ದೆ ಊರುಡು ಒಂಜೆ ಬಸ್ ಇಪ್ಪುನು ಅವು ಟೈಮ್ ಬಸ್ ಮಾರ್ನಿಂಗ್ ಮಧ್ಯಾಹ್ನ ಬೈಯಾಗ ರಾತ್ರಿ ಅಂಚ ಬೋಲ್ಪುದ ಬಸ್ ಇಟ್ಟೆ ಹೋಗ್ನು. ಯಾನು ಇಡೆ ಮುಟ್ಟ ಬರ್ಪೈದೆ ವಿಡಿಯೋ ಅಪ್ಲೋಡ್ ಮಾಡಿ ಬರೀತೆ ಬರ್ಪುಜಿ ದುಂಬುಲ ಮುಖ ಮುಟ್ಟ ಬರ್ರೆ ಬಿಟ್ಪುಜಿ. ನೆಟ್ವರ್ಕ್ ದುಂಬಿತ್ತು ಟವರ್ ಪಾಡಿಬೇಕು ನೆಟ್ವರ್ಕ್ ಇಲ್ಲ. ಸೊನ್ನೆಟೊಂದು ಶಾಲೆ ಎಲ್ಲ ಉಂಡು ಇಂಕಲ ದುಂಬು ಪೋತನ ಶಾಲೆ. ಕಾಯ್ಸ್ ಬಸ್ ಬತ್ತಲು. ಸೊ ಕಾಯ್ಸ್ ಯಾನು ಬತ್ತೆ ನೋಡಿ ಬಿದ್ರಿ. ಕಾಯ್ಸ್ ಎಂಕುಲು ತಿಂಡಿ ತಿನ್ನರೆ ಬೈದ. ಗಾಸ್ ತುಲೆ ಜನರೇ ತೂಪ್ನಾಗು ತೂಪೆ ಎನ್ನ ಲಾಗ್ ತುದಿಪ್ಪಾಯರ ಇದು ಸ್ಟಿಕ್ಕರ್ ಬಾಡ್ಲೆ ರಿಕ್ಷಾಡು ಬೈಕ್ಗಳ ರಾಶಿ. ಗಾಯ್ಸ್ ತಿಂಡಿ ಬತ್ತ ಮಸ್ತ್ ಚೆನ್ನಾಗಿ ಪೆದ್ರಾ ತುಲೆ ಗಾಯ್ಸ್ ಪೆದ್ರಾ ಬಸ್ ಸ್ಟ್ಯಾಂಡ್. Guys, engkolo pitadi ada peranan kapan pe. So guys, engkolo ita illade batta hospital gu orma mukkala anaga potuna ibokka ಮಸ್ತ್ ಜನ ಇತ್ತೀರ ಅವಳು ಸ್ಕ್ಯಾನಿಂಗ್ ಆದನಾಗ ಪಿದೆ ಬಂದಾಗ ರಡ್ಡು ಮುಕ್ಕಾಲಾತನು ಇವಾಗ ಜೂ ಬರ್ಸಬತ್ತದು ಜೂ ಅಂತಿ ಬೊಕ್ಕ ಇಂಕ್ಲ ಹೋಟೆಲ್ ಪಯ ಬಿರಿಯಾನಿ ತಿಂದ ಬಸ್ ಸ್ಟ್ಯಾಂಡ್ ಅಲ್ಪ ಬಾರಿ ಶೋಕ್ ಇತ್ತಂಡು ಇವಾಗ ಸೀದ ಬತ್ತ ದಾಲ ಅಂದ್ರೆ ತೊಂದು ಸಿದ್ಧ ಕಟ್ಟಿಡ್ದಗೆ ತೊಂದು ಇಪ್ಪತ್ತು ಸೀದ ಬತ್ತದು ಸೀದಾ ಇಲ್ಲಡೆ ಬತ್ತನ್ ಕಾಯ್ಸ್ ಏತು ಪೊರ್ತು ಹಾಸ್ಪಿಟಲ್ ಯಪ್ಪ ರತ್ನ ಕ್ಲಿನಿಕ್ ವುಮೆನ್ಸ್ ಆರೆ ಆಯ್ತಾ ಪುದಾರಂಚ ರಮೇಶ್ ಡಾಕ್ಟರ್ ಏತು ಜನ ಓಲು ಕಾಯಿಸ್ತಲೇ ರತ್ನ ವುಮೆನ್ಸ್ ಕ್ಲಿನಿಕ್ ಆ್ಯಂಡ್ ಸ್ಕ್ಯಾನಿಂಗ್ ಸೆಂಟರ್ ಮೂಡಬಿದ್ರಿ ಫಸ್ಟ್ ಸ್ಕ್ಯಾನಿಂಗ್ ಇಡೆಗೆ ಪೋತು ಗಾಯ್ಸ್ ಜೀವನ ನಮ್ಮ ಕೇರಳ ಉಪಕಾರ ಅಂತಿತ್ತೇನ
ನಾಕ್ಲಿಗ್ಲ ಉಪಕಾರणे ಮನ್ಪೊಡಿಗೆ ಅಪಕಾರ ಮನ್ಪರೆ ಬಲ್ಲಿ ಅಣ್ಣ ಎಂಕ್ಲ ವಿಷಯ ಇರೆಗೆ ಉಪಕಾರ ಮಂತಂದಲ್ಲ ಇಂಕ್ಲೆಗ ತಿರುಗದೇ ಬುರ್ನು ಕೊಂಚ ಮಲ್ಲ ಎಕ್ಸಾಂಪಲ್ ಮುಲು ದಾದ ವಿಷಯ ಬಂಡ ಲೇ ವಿಷಯ ದಾದ ಬಂಡ ಮಂಚಿ ಬೇಲೆಗ್ ಇಂಚಿದ ರೂಟ್ ಕೊರಿಯಾ ಗಾಡಿಗೆ ಸೊ ಏರ್ಲ ಕೊರ್ಜೇರು ಅವ್ರು ಪರ್ಲ ಬಾಯರ್ ಅಂಚೆ ಎಂಕ್ಲು ಇಂಚಿದ್ದು ಕೊರಿಯಾ ಗಾಡಿ ಪಾಯರೆ ಕೊರ್ನೆ ಕೊಂಚ ಮಲ್ಲ ಎಂಕ್ಲೆಗ್ ಗಿಫ್ಟ್ ಕೊರಿಯರು ಪೈಪ್ ಲೈನ್ ಪೊಪ್ಪ ಪಂದಿತ್ತೇರು ಮಿತ್ತು ಕೊನೋ వచ్చింದು ಆಂಡಲ ನೆತ್ತ ಮಿತ್ತೆ ನಾಲೈನ್ ಸನ ಕೊನೊಂದು ಮಿತ್ತೆ ಪೈಪ್ ಪುಡಾದುಂಡು ಅವ ಎಂಕ್ಲೆ ಬೇಲೆ ಪೊಪ್ಪಾಗ ಪಾಡುನ ಅವೇ ಪನ್ಯಾನ ಎಂಕ್ಲೆ ಉಲ್ಟಾನೆ ಆಪುನಿ ಒಂಜಿ ಎಡ್ಡೆಡ್ ಎಡ್ಡೆ ಜಾಗಡ್ ಬುಡ್ದು ಕೊರ್ನಿ ಅವ ಎಂಕ್ಲೆಗೆ ತಿರ್ಕದ್ ಬುಡ್ ಅವು ಇಪ್ಪಡು ಸೈಯಡ್ ನಾನು ಈ ಪ್ಲೇಸ್ಗೆ ಬತ್ತದು ವೀಡಿಯೋ ಅಪ್ಲೋಡ್ ಗುಂತನು ಅಜನ ಅಂಚಿ ಪೋಡು ಮಸ್ತ್ ಟೈಮ್ ಪೊರ್ತಾಯಿ ಬಕ್ಕ ಅಂಚಿ ಪೋಪುಜಿ ಫುಲ್ ಗುಡ್ಡೆ ಸೊ ಅನ್ನಟೇನೆ ಬಲಿ ಬಚ್ಚಿನಾಗ ಕೊಂದು ಇಲ್ಲದಲ್ಪ ಸಿಟ ಹೊಡೆದ ಮಿತ್ತು ತೆಗೆದು ಹೊಡ್ಪುನ ಸೊ ಅಂಚ ಮಾತ ವಿಷಯ ಸೊ ಇನ್ನ ಪೂರ ಆಂಡ್ ಸ್ಕ್ಯಾನಿಂಗ್ ಆಂಡ್ ಮೀಡಿಯಂ ಒಂದಜಿ ವೀಡಿಯೋ ಮನ್ಪುಗ ನೆನ್ನಿನಾಗ ಬರ್ಸ ಜೋರು ಸಂಚೆ ಇಲ್ಲಡೆ ಬತ್ತೆ ಅನ್ಪಂಡೆ ಇನ್ನ ಪೂರ ಆಂಡ್ ಅಂಚೆನೆ ವೀಡಿಯೋ ಬೋರಿಂಗ್ ಅಂದಾವು ತೂಯಿನಾಕ್ಲೆಗ್ ವಿಷಯದ ಆಲ ಇಜ್ಜಿಂದು ಕೆಲವೊಂಜಿಟ್ಟು ಕಂಟೆಂಟ್ ಇದೇ ಮನ್ಪುನಂಡಲ್ಲ ಏನು ಪಾತೆರ್ನ ಕಮ್ಮಿ ಆದ ಬೋರಿಂಗ್ ಅನಿಸು ಸೊ ಏನು ಇತ್ತಿಲೇಕನೆ ವೀಡಿಯೋ ಮಂದಂದ ಲೈಕ್ ಎಕ್ಸ್ಟ್ರಾದಲ್ಲ ಸೇರ್ಸೋದು ಪನ್ಪುನ ಇಜ್ಜಿ ಕೊಂಚ ಬೋರಿಂಗ್ ಅಂದಾವು ಎನ್ನ ಬೇಲೆ ಇಂಕ್ ಮನ್ಪೊಡೆ ಆನ ವೀಡಿಯೋ ಮನ್ಪುನ ಅಪ್ಲೋಡ್ ಮನ್ಪುನ ಸೊ ಏರ್ ಮಾತ ವೀಡಿಯೋ ತೊಗೊಂದುಲ್ಲಾರ ಲೈಕ್ ಮನ್ಪೊರ ಸಬ್ಸ್ಕ್ರೈಬ್ ಮಂದರ ಮಾತಾಡಲ್ಲ ಥ್ಯಾಂಕ್ ಯು ಸೋ ಮಚ್ ನಮ್ಮ ಅಂಚೆ ನೆಕ್ಸ್ಟ್ ವೀಡಿಯೋ ತಿಕ್ಕಗ ಬಾಯ್ ಗಾಯ್ಸ್.